ಓಂ ಶಾಂತಿ. ಮುರಳಿದ ದಿನಾಂಕವಾದ 29/3/26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 25/10/2019. ಮಧುಬನ. ಸರ್ವ ಖಜಾನೆರ್ದು ಸಂಪನ್ನ ತಮ್ಮ ಚೆಹರೆ ಅತ್ತಂಡ ಚಲನೆರ್ದು ಅಲೌಕಿಕತೆದ ಸಾಕ್ಷಾತ್ಕರಣ ಮಲ್ಪಲೆ. ಈ ದಿನ ಸರ್ವ ಖಜಾನೆದ ದಾತ ತನ್ನ ಖಜಾನೆಗ್ ಮಾಲೀಕಾದುಪ್ಪನ ಜೋಕ್ಲೆನ್ ತೂವೊಂದುಲ್ಲೆರ್. ಪ್ರತ್ಯೊಂಜಿ ಬಾಲೆ ಸರ್ವ ಖಜಾನೆರ್ದ್ ಸಂಪನ್ನಾದುಲ್ಲೆರ್. ದೇಪಂಡ ಬಾಬಾ ಮಾತ ಜೋಕ್ಲೆಗ್ ಒಂಜೇ ರೀತಿ ಒಂಜೇ ಸಮಯಡ್ ಮಾತ ಖಜಾನೆನ್ ಕೊರೊಂದುಲ್ಲೆರ್. ಆಯ್ನೆರ್ದವರ ಬಾಪ್ತಾದ ತನ್ನ ಬಾಲಕರೆ ಮಾಲೀಕಾದುಪ್ಪನ ಜೋಕ್ಲೆನೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದೆರ್. ಜೋಕುಲು ಲೆತ್ತೆರ್. ಐನೆರ್ದವರ ಅಪ್ಪ ಜೋಕುಲ್ನ ಸ್ನೇಹುಡು ಮುಟುದೆರ್. ಖಜಾನೆ ಅಂತೂ ಮಸ್ತ್ ಉಂಡು. ಮಾತೆರ್ದಲ ಸುರೂತ ಖಜಾನೆಯಾದುಂಡು ಜ್ಞಾನದ ಧನ. ಜ್ಞಾನ ಸಂಪನ್ನ ಮಾಲೀಕಾದ್ ಬುಡ್ತಾರ್. ಮಹಾದಾನಿಯಾದ್ ಬೇತೆಕ್ಲೆಗ್ಲ ಸಹ ಕೊರೊಂದುಲ್ಲರ್. ವಾ ಜ್ಞಾನದ ಖಜಾನೆರ್ದ್ ಒವ್ವೆ ಭಿನ್ನ ಭಿನ್ನ ಬಂಧನೊಡು ತಿಕ್ಕುದು ಬುರ್ನ ಆತ್ಮಲುಪ್ಪು ಆ ಮಾತ ಬಂಧನೊಡ್ದು ಮುಕ್ತಾದ್ ಬುಡ್ತಾರ್. ಬಂಧನ ಮುಕ್ತೊರ್ದು ಬಂಧನ ಮುಕ್ತಾಯೆರ್. ಬಂಧನ ಯುಕ್ತೊರ್ದು ಬಂಧನ ಮುಕ್ತಾಯೆರ್. ಜೊತೆಟ್ ಯೋಗ ಪಂಡ ನೆನಪುದ ಖಜಾನೆ ಇಂದೆರ್ದ್ ಮಸ್ತ್ ಪ್ರಕಾರದ ಶಕ್ತಿನ್ ಪ್ರಾಪ್ತಿ ಮಲ್ತೊಂದರ್. ಅಂಚನೆ ಧಾರಣೆದ ಮೂಲಕಲ ಸರ್ವ ಗುಣತ ಅನುಭೂತಿ ಪಂಡ ಖಜಾನೆ ತಿಕ್ಕುಂಡು. ಜೊತೆಟ್ ಧಾರಣೆದ ಶಕ್ತಿ ಇಡ್ದು ಮಾತೆರ್ನಲ ಸ್ನೇಹದ ಶಕ್ತಿ ಸರ್ವರೆಗ್ಲ ಪ್ರಿಯರು ಬೊಕ್ಕ ಅಲಿಪ್ತಾಪುನಂಚಿನ ಶಕ್ತಿದ ಖಜಾನೆನ್ ಪ್ರಾಪ್ತಿ ಮಲ್ತೊಂಡೆರ್. ಸರ್ವೆರ್ನ ಸ್ನೇಹದ ಖಜಾನೆನ್ ಅನುಭವ ಮಲ್ತಾರ್. ಜೊತೆಟ್ ಮಾತ ಬ್ರಾಹ್ಮಣ ಸಂಬಂಧೊರ್ದು ಮಸ್ತ್ ಖುಷಿತ ಖಜಾನೆನ್ ಅನುಭವ ಮಲ್ತಾರ್. ಅಂಡ ಸರ್ವ ಖಜಾನೆದ ಜೊತೆಗೆ ಓವು ಸಂಗಮ ಯುಗತ್ತ ವಿಶೇಷ ಖಜಾನೆ ಸಮಯದ ಖಜಾನೆ ಆದುಂಡು. ಆತ್ಮಗು ಸಮಯದ ಖಜಾನೆದ ಮಹತ್ವಕ್ಕೆ ಉಂಡು. ಅಕುಲು ಸದಾ ಮಸ್ತ್ ಪ್ರಾಪ್ತಿದ ಮಾಲೀಕಾದುಪ್ಪೆರ್. ದೇಪಂಡ ಸಂಗಮ ಯುಗತ್ತ ಸಮಯ ಮಸ್ತ್ ಎಲ್ಯವು ಆಂಡ ಸಮಯರ್ದು ಪ್ರಾಪ್ತಿಲು ಜಾಸ್ತಿ ಆದುಂಡು. ಮಾತೆರ್ದುಲ ಹೆಚ್ಚ ಸಂಗಮ ಯುಗತ್ತ ಶ್ರೇಷ್ಠ ಅತಿಶ್ರೇಷ್ಠ ಪ್ರಾಪ್ತಿ ಪಂಡ ಸ್ವಯಂ ಭಗವಂತ ಬಾಬನ ರೂಪೊಡು, ಶಿಕ್ಷಕನ ರೂಪೊಡು, ಸದ್ಗುರುವಿನ ರೂಪೊಡು ಪ್ರಾಪ್ತಿಯಾಪೆರು. ಸಂಗಮೆಗೊಟ್ಟು ಎಲ್ಯಯನ ಜನ್ಮೊಡು 21 ಜನ್ಮದ ಪ್ರಾಪ್ತಿ ಒಯ್ಟ್ ತನು ಮನ ಧನ ಜನ ಸರ್ವ ಪ್ರಾಪ್ತಿಲುಂಡು. ಬೊಕ್ಕ ಗ್ಯಾರಂಟಿಯಾದುಂಡು. 25 ಜನ್ಮಲು ಪೂರ್ಣ ಅರ್ಧ ಹತ್ತು ಮುಕ್ಕಾಲು ಹತ್ತು ಅಂಡ ಸಂಪೂರ್ಣ 25 ಜನ್ಮದ ಗ್ಯಾರಂಟಿ ಉಂಡು. ಆಯ್ನೆರ್ದವರ ಮಾತೆರ್ದಲ ಹೆಚ್ಚ ಮಹತ್ವಪೂರ್ಣ ಆದುಪ್ಪುನವು ಸಂಗಮಯುಗತ್ತ ಒಂಜೊಂಜಿ ಸೆಕೆಂಡ್ ಮಸ್ತ್ ವರ್ಷೊಲೆಗ್ ಸಮಾನ ಆದುಂಡು. ಆಯ್ನೆರ್ದವರ ಪನ್ಲೆ ಮಾತ ಖಜಾನೆರ್ದ್ ಸಂಪನ್ನಾದುಲ್ಲರತ್ತೆ ಸಂಪನ್ನರತ್ತೆ. ಆಯ್ನೆರ್ದವರ ಬಾಪ್ತಾದ ಸದಾ ಸಮಯದ ಸ್ಮೃತಿನ ಕನವೊಂದುಲ್ಲೆರ್. ಕೆಲವು ಜೋಕುಲು ಒಂಜಿ ರಡ್ಡ್ ನಿಮಿಷಲು ಬೇತೆ ಇಂಚಿನಾಂಡಲ ಯೋಚನೆ ಮಲ್ತೆರಡ ಕೇವಲ 2 ನಿಮಿಷ ಆತೆ ಪಂದ್ ತೆರಿಯುನೀರು. ಅಂಡ ಸಮಯದ ಏತ್ ಮಹತ್ವಿಕೆ ಉಂಡು ಐತ ಅನುಸಾರ 2 ನಿಮಿಷಲತ್ತು 2 ತಿಂಗೊಲುಲತ್ತು 2 ವರ್ಷಲಾದುಂಡು. ಈತೊಂಜಿ ಸಂಗಮದ ಸಮಯಗು ಮಹತ್ವಿಕೆ ಉಂಡು. ಸರ್ವಶಕ್ತಿದ ಸರ್ವ ಗುಣಕುಲ್ನ ಪರಮಾತ್ಮನ ಪ್ರೀತಿದ ಬ್ರಾಹ್ಮಣ ಪರಿವಾರದ ಪ್ರೀತಿದ ಬೊಕ್ಕ ಕಲ್ಪದ ಸುರೂತ ಈಶ್ವರ್ಯ ಅಧಿಕಾರ ಉಂಡು. ಸರ್ವ ಪ್ರಾಪ್ತಿ ಮಾತಲ ಈ ಎಲ್ಯನಂಚಿನ ಯುಗೊಟುಂಡು. ಕುಡ ಓವೆ ಯುಗೊಟು ಈ ಮಾತ ಪ್ರಾಪ್ತಿಲಿಜ್ಜಿ. ರಾಜ್ಯ ಭಾಗ್ಯ ಒಪ್ಪುಂಡು, ನಿಗಲ ಮಾತೆರ್ನಲ ರಾಜ್ಯ ಒಪ್ಪುಂಡು, ಸುಖ ಶಾಂತಿ ಮಾತಲಪ್ಪುನಾಂಡ ಪರಮಾತ್ಮನ ಮಿಲನದ ಅತೀಂದ್ರಿಯ ಸುಖದ ಸರ್ವ ಬ್ರಾಹ್ಮಣ ಪರಿವಾರದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಅವು ಮಾತಲ ಈ ಸಮಯದೇ ಅದನ್ನ ಸಂಗಮಗೊಟ್ಟೆ ತಿಕ್ಕುದನು. ಪ್ರತಿ ಕಲ್ಪ ತಿಕ್ಕೊಂದುಪ್ಪುಂಡು. ಐನೆರ್ದವರ ಬಾಪ್ತಾದ ಖಜಾನೆದ ಜಮ ಏತಾದುಂಡು ಪಂದು ಪ್ರತಿಯೊಂಜಿ ಬಾಲೆದ ಮೋನೆರ್ದು ತೂವೊಂದುಲ್ಲೆರ್. ಖಜಾನೆ ಅಂತೂ ತಿಕ್ಕುದಿನಾಂಡ ಪ್ರತಿಯೊರ್ಲ ಜಮದ ಖಾತೆನ್ ಏತ್ ಜಾಸ್ತಿ ಮಲ್ತೊಂದೆರ್. ಅವು ಪ್ರತಿಯೊರನ ಮೋನೆರ್ದು ಚಲನೆರ್ದು ತೋಜಿದ್ ಬರ್ಪುನು. ಬೊಕ್ಕ ನಿಕುಲು ಮಾತೆರ್ಲ ಸಹ ಯಾನ್ ಏತ್ ಜಮ ಮಲ್ತೊಂದೆ ಪನ್ಪುನವು ನಿಕ್ಲೆನ್ ನಿಕುಲು ತೆರಿಯೊಂದರ್. ಇತ್ತೆ ಬಾಪ್ತಾದಾಗ ಇಂದುಯೆ ಹೃದಯದ ಆಶೆ ಉಂಡು. ಖಜಾನೆಯಂತೂ ತಿಕ್ಕುದಿನ ಆಂಡ ಇತ್ತೆ ಕೇವಲ ವರ್ಣನೆ ಮಲ್ಪುನ ಸಮಯ ಅತ್ತಾಂಡ ತಮ್ಮ ಮೋನೆ ಬೊಕ್ಕ ಚಲನೆ ಈ ಆತ್ಮ ವಿಶೇಷವಾದುಲ್ಲೆರ್, ಅಲಿಪ್ತವಾದುಲ್ಲೆರ್ ಬೊಕ್ಕ ಪರಮಾತ್ಮಗ್ ಪ್ರಿಯಾದುಲ್ಲೆರ್ ಪನ್ಪುನ ಪ್ರತ್ಯಕ್ಷ ಅನುಭವನ ಮಲ್ಪವಡ್. ದೇಪಂಡ ದುಂಬು ಪೋಯಿಲಕನೆ ಸಮಯ ಪರಿವರ್ತನೆ ಆಪುನಿರ್ದು ತಮ್ಮ ಸೇವೆ ಕೇವಲ ವರ್ಣನೆ ಮಲ್ಪುನಿರ್ದತ್ತು ಸಮಯ ನಾಜೂಕು ಆಪುನಿರ್ದವರ ಈತ ಸಮಯನು ಏರ್ಲ ತೆತ್ತೊಂಡ ಸಾಧ್ಯ ಇಜ್ಜಿ ಅಂಡ ತಮ್ಮ ಖಜಾನೆ ಸಂಪನ್ನ ಚಹರಿರ್ದು ಚಲನೆರ್ದು ತಮ್ಮ ಅಲೌಕಿಕತೆ ದೂರೊರ್ದೆ ಸಾಕ್ಷಾತ್ಕಾರ ಆಪುಂಡು. ಆಯ್ನಿರ್ದವರ ಇಂಚಿನ ಪುರುಷಾರ್ಥನು ನಿತ್ಯ ಪ್ರತ್ಯಕ್ಷ ಮಲ್ಪುಲೆ. ಎಂಚ ಬ್ರಹ್ಮ ಬಾಬನ ತೂತರ್ ಸಂಘಟನೆದ ಮಧ್ಯೋಡಿ ತಿಂಡಲ ದೂರೊಡ್ದು ಅರ್ನ ಮಿನ್ಕುನಂಚಿನ ವ್ಯಕ್ತಿತ್ವದ ಅನುಭವ ಹೊಂದಿತ್ತು. ಇತ ವಿಶೇಷ ಡಬಲ್ ವಿದೇಶಿಲೆಗ್ ಬಾಪ್ತಾದ ಡಬಲ್ ಪುರುಷಾರ್ಥಿ ಬಂದು ಪನ್ಪೇರು. ಆಯ್ನದವರ ಬಾಪ್ತಾದ ಡಬಲ್ ವಿದೇಶಿ ಜೋಕ್ಲಿನ್ ತೂದು ಸಂತೋಷ ಮಲ್ತೊಂದುಲ್ಲೇರು. ಪುರುಷಾರ್ಥನು ಮಸ್ತಿ ಎಡ್ಡೆ ವೃದ್ಧಿ ಮಲ್ತೊಂದುಲ್ಲೇರು. ಮಾತೆರುಗಳ ಪಾಲನೆಲ್ಲ ಸಹ ಮಸ್ತಿ ಎಡ್ಡೆ ತಿಕ್ಕೊಂದುಂಡು. ನಿಮಿತ್ತ ಅದುಪ್ಪುನ ಜೋಕ್ಲಿನೊಟ್ಟಿಗೆ ಬಾಪ್ತಾದಾಗ ಮಾತೆನಲ ಒಂಜಿ ಪಾತೆರ ಮಸ್ತಿ ಇಷ್ಟ ಆಪುಂಡು. ಮಾತಾ ಆತ್ಮ ಪ್ರತಿ ವರ್ಷ ತಮ್ಮ ಸಂಘಟನೆದ ಮಿಲನನು ಮಧುವನಡು ವಿಶೇಷವಾದ ಮಲ್ಪೇರು. ದೇಪಂಡ ಮಧುವನದ ವಾಯುಮಂಡಲ ರಿಫ್ರೆಶ್ಮೆಂಟ್ ಮಸ್ತ್ ಸಹಯೋಗನು ಕೊರ್ಪುನು. ಬೊಕ ಒಂಜೆ ಜವಾಬ್ದಾರಿ ಸ್ವಪರಿವರ್ತನೆ ಮನಸ ಸೇವೆ ಪರಸ್ಪರ ಅನುಭವ ಮಲ್ಪುನ ಎಡ್ಡೆ ಅವಕಾಶ ತಿಕ್ಕುನು. ಬಾಪ್ತಾದ ಈ ಪಾತೆರಡು ಶುಭಾಶಯನು ಕೊರನುಲ್ಲೇರು. ಇತ್ತೆಂಚಿನಾಂಡಲ ಅದ್ಭುತನು ತಮ್ಮ ತಮ್ಮ ಸ್ಥಾನಡು ಪೋದು ಮಲ್ಪೊಡು. ಎಂಚಿನಾಂಡಲ ಭಿನ್ನವಾಯಿನವು ಓವು ಬಾಬಾಗು ಪ್ರಿಯವಾಯಿನಾದುಂಡು ಐನ್ ಪ್ರತ್ಯಕ್ಷದ ಅನುಭವ ಮಲ್ಪೌಂಡು. ಇಂದೆರ್ದು ಮಧುಬನತ ರಿಫ್ರೆಶ್ಮೆಂಟ್ ಸಹಯೋಗನು ಅಲ್ಪ ಸಹ ಅನುಭವ ಮಲ್ತೊಂದುಪ್ಪರು. ಇದು ವಿಶೇಷವಾದ ಡಬಲ್ ಪುರುಷಾರ್ಥಿ ಗುಂಪುದ ಮಿಲನ ಆದುಂಡು. ತಮ್ಮ ಮಾತನೊಟ್ಟಿಗೆಲ್ಲ ಭಾರತವಾಸಿ ಜೋಕ್ನ ಪ್ರೀತಿಯ ಏತುಂಡು ಬಂದು ತೂತೇರು. ಸುರೂತ ಅವಕಾಶನು ನಿಕಲಿಗೆ ಕೊರತು ಬಿಡ್ತೇರು. ಸುರೂತ ಅವಕಾಶದ ಫಲಿತಾಂಶ ಸುರೂತ ನಂಬರಡದೆ ತನಡು ಎಡ್ಡೆದುಂಡು. ಬಾಪ್ತಾದ ಈ ಸುರುಕು ಸಹ ತೆರಿಪದಿರು. ಡಬಲ್ ವಿದೇಶಿಲು ಅತ್ತನ ಡಬಲ್ ಪುರುಷಾರ್ಥಿಲು ಬಾಬಾ ಒಂಜಿ ವಿಶೇಷ ಟೈಟಲ್ನ ಪ್ರತ್ಯಕ್ಷ ಮಲ್ತದೇರು. ವಿದೇಶಡು ಮೆಜಾರಿಟಿದ ಕಡೆರ್ದು ಬಾಬನ ಜೋಕ್ಲಿನು ನಾಡದು ಅಕ್ಲ ಅದೃಷ್ಟದ ಭಾವಚಿತ್ರವನ್ನು ರೂಪಿಸದಿರು. ಆಯ್ನಿರ್ದವರ ಲಗ್ಗನಿರ್ದು ನಾಲ್ಕು ಕಡೆ ಪರಿಶ್ರಮ ಮಲ್ತೊಂದುಲ್ಲೇರು. ಇಂದಿರ್ದು ಬಾಬನ ವಿಶ್ವ ಕಲ್ಯಾಣಕಾರಿ ಕರ್ತವ್ಯನು ಪ್ರಸಿದ್ಧ ಮಲ್ತೊಂದುಲ್ಲೇರು. ಆಯ್ನಿರ್ದವರ ಪ್ರತಿಯೊಂಜಿ ಬಾಲೆಗು ವಾಹು ಬಾಲೆ ವಾಹು ಪನ್ಪನ ಶುಭಾಶಯನು ಕೊರೊಂದುಲ್ಲೇರು. ಇತ್ತೆಲ ಸಹ ಭಾರತಡು ಮೂಲೆ ಮೂಲೆಡು ಸಂದೇಶನು ಕೊರ್ಪುನ ಸೇವೆ ನಡತೊಂದುಪ್ಪುಂಡು. ಅಂಚನೆ ಅಲ್ಪ ಸಹ ಒರಿದುಪ್ಪುನಂಚಿನ ದೇಶಗು ಸಂದೇಶನು ಕೊರಡು ಪನ್ಪುನ ಒಲವು ಉತ್ಸಾಹ ಉಂಡು. ದೇಪಂಡ ಸಮಯದ ಮಿತ್ತು ಒವ್ವೆ ಭರವಸೆ ಇಜ್ಜಿ. ಬಾಪ್ತಾದ ಈ ಸುರುಕು ಸಹ ಪಂತೆರು. ಅಚಾನಕ ಅದು ಎಂಚಿನ ಬೋಡಾಂಡಲ ಆಯರ ಸಾಧ್ಯತೆ ಉಂಡು. ಆಯ್ನಿರ್ದವರ ಸಂದೇಶನು ಕೊರುಪುನಂಚಿನ ತಮ್ಮ ಕಾರ್ಯ ಇತ್ತೆತ್ತ ಇಪ್ಪಡು ಏಪಲೋ ಅತ್ತು ಕೆಲವೊಂದ್ಸಾರಿ ಪನ್ಪುನ ಶಬ್ದ ಶೋಭಿಸೂಜಿ ಇತ್ತನೆ ಮಲ್ಪೊಡು ಪನ್ಪುನ ಸಂಕಲ್ಪನ ಮಲ್ತರು. ತೂಪ ಮಲ್ಪ ಈ ಗೇಗೆ ಶಬ್ದ ಉಪ್ಪೆರಬಲ್ಲಿ. ಇಂದಿರ್ದ ತಮ್ಮ ಮಮ್ಮಲ ಸಹ ಇಂದುಯ ಲಕ್ಷನು ದಿವೊಂದೇರು. ಇತ್ತೆಜ್ಜಂದೆತ್ತನ್ನ ನನ್ನ ಏಪುಗಳ ಇಜ್ಜಿ ಪಂದ ಸ್ಮೃತಿ ಕನವಂತೇರು. ಆಯ್ನಿರ್ದವರ ಡಬಲ್ ವಿದೇಶಿ ಜೋಕುಲು ಇತ್ತೆತ್ತೆ ಮಲ್ಪರೋ ಅತ್ತು ಏಪಲೋ ಮಲ್ಪರೋ ಏರು ಇತ್ತನೆ ಮಲ್ತದು ತೊಜಿಪೋಯರು ಪನ್ಪುನಂಚಿನಕುಲು ಕೈದೆರ್ಪುಲೆ. ಮಲ್ಪೊಡಾಪುಂಡು ಮಲ್ಪೊಡಾಪುಂಡು ಮಲ್ಪುವೆ ಅತ್ತು ಮಲ್ಪೊಡೆ ಮಲ್ಪೊಡೆ ನೆನಪು ದಿವಲ್ನೆ ನಿಖಲಿಗೆ ನಿಖಲೆ ತಮ್ಮ ಚಾರ್ಟ್ ದೀವಲ್ಲೆ ಬೊಕ್ಕ ಬಾಪ್ತಾದಲ ಸಹ ಸುರುಕ್ಕೆ ತೆರಿಪದಿರು. ಪ್ರತಿನಿತ್ಯ ರಾತ್ರಿಡು ಬಾಪ್ತಾದಾಗ ತಮ್ಮ ಇಡೀ ದಿನದ ಚಾರ್ಟ್ ತೆರಿಪೈ ಬೊಕ್ಕ ತಮ್ಮ ಬುದ್ಧಿನ ಖಾಲಿ ಮಲ್ತೊಂದು ಜೊಪ್ಪು ನೆರ್ದು ನಿದ್ರೆಲ ಸಹ ಎಡ್ಡೆ ಬರ್ಪುಂಡು. ಬೊಕ್ಕ ಜೊತೆಟ್ಟು ಪ್ರತಿನಿತ್ಯದ ಸಮಾಚಾರ ಮಾತೆಲ್ಲ ಪನ್ಪು ನೆರ್ದು ಮನದನಿಗು ಯಾನು ಬಾಬಾಗು ಮಾತೆಲ್ಲ ಪಣದು ಗುಡಿಯ ಬಂದು ನೆನಪುಪ್ಪುಂಡು. ಆ ಸ್ಮೃತಿ ಸಹಯೋಗನು ಕೊರ್ಪುಂಡು. ಧರ್ಮರಾಜ ಪುರಿಟು ಪೋಡು ಬಂದಿಜ್ಜಿ ಕೊರ್ದು ಬುಡಿಯರ ಬೊಕ್ಕ ಪರಿವರ್ತನೆ ಮಲ್ತೊನ್ನೆ ಆಂಡ ಧರ್ಮರಾಜ ಪುರಿದ್ದು ಬಚಾವಾದ ಬುಡ್ಪರು. ಇದೆ ದುಂಬುದ ವರ್ಷ ಏರು ಲ ತೂತಿಜಿರು ಆಂಡ ಲಕ್ಷನು ದೀವೊಂದೆ ವರ್ಷನು ಗುಡ್ಲೆ ಕಡೆ ಪಕ್ಷ ಏತು ಕಡಿಮೆ ಸಮಯಡು ನಿಕ್ಲಿನ ಮೋನೆ ಪಂಡ ನಿಕ್ಲಿನ ಮೋನೆ ತೋಜಿದು ಬರಡು ಚಲನೆರ್ದು ತೋಜಿದು ಬರಡು ಪನ್ಪುನ ಆಸೆ ಬಾಬನ ಉಂಡು. ಐನ ಆಯ್ನಾತು ಬೇಗ ಪ್ರತ್ಯಕ್ಷರು ಕನತದ್ದು ತೋಜಿಪಲೆ. ಸಾಹಸ ಇತ್ತಂಡ ಕೈದೆರುಪುಲ ಸಾಹಸ ಉಂಡೆ ಸಾಹಸ ಉಂಡೆ ಎಡ್ಡೆವು ಶುಭಾಶಯಲು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಡು ನಿಶ್ಚಯ ಒಕ್ಕ ಸಾಹಸ ಒಲವು ಉತ್ಸಾಹ ಇತ್ತೇನೆ ಮೂಡೊಂದುಂಡು. ಅಂಡ ಪೋಂದು ಪೋಂದು ವಿಮಾನೊಡೆ ಉತ್ಸಾಹ ಒಂತೆಲ ಕಡಿಮೆ ಆರವಲ್ಲಿ. ಉತ್ಸಾಹವನ್ನು ಜಾಸ್ತಿ ಮಲ್ತೊಂದು ಪೊಡು. ದೃಢ ಸಂಕಲ್ಪದ ಬೀಗದ ಕೈ ಒಯ್ನು ಬಾಪ್ತಾದ ಕೊರ್ತಿರೋ ಐನು ಕಾಯಮಾದ ದೀವನೊಡು. ಮಲ್ಪೊಡು ಇತ್ತೇನೆ ಏಪೊಲೋ ಅತ್ತು ಆ ಸಮಯ ಪಿದರ್ದು ಪೋಂಡು ಅಪಗನೆ ಆವೊಡೆ ಆಪುಂಡು ಅತ್ತು ಆವೊಡೆ ಆಪುಂಡು. ಡಬಲ್ ಪುರುಷಾರ್ಥಿನ ಟೈಟಲ್ ಒಯ್ನು ಬಾಪ್ತಾದ ಕೊರ್ತೆ ಐನು ಸದಾ ನೆನಪು ದೀವನುಡು. ಬಾಪ್ತಾದ ಫಲಿತಾಂಶನು ಕೇಂದಿರು ಬಾಪ್ತಾದ ವಾ ಸೇವೆದ ಪ್ಲಾನ್ ಕೊರ್ತೆರೋ ಐಟು ಭಾರತಲ ಸಹ ಕಡಿಮೆ ಮಲ್ತಿಜೇರು ಬೊಕ್ಕ ವಿದೇಶದ ಕುಲ್ಲ ಕಡಿಮೆ ಮಲ್ತಿಜೇರು. ಈ ವರದಾನನು ಮೆಜಾರಿಟಿ ಸ್ಥಾನಡು ಒಲ ಉತ್ಸಾಹದ ಮಲ್ತೇರು ಬೊಕ್ಕ ಫಲಿತಾಂಶಲ ಸಹ ಬೇತೆ ಬೇತೆ ಸ್ಥಾನಡು ಬರನುಂಡು. ಆಯ್ನದವರ ಬಾಪ್ತಾದ ಭಾರತವಾಸಿ ಜೋಕ್ಲು ಉಪ್ಪಡು ವಿದೇಶಿ ಜೋಕ್ಲು ಉಪ್ಪಡು ಪದಮ ಪದಮದಾತ್ ಪ್ರತ್ಯಕ್ಷಡು ಕನಪನಕ್ಕೆ ಶುಭಾಶಯನು ಕೊರೊಂದುಲ್ಲೇರು. ಈತೆ ಈ ವರ್ಷಡು ವಿಶೇಷವಾದ ವಾ ಪಾತೆರಡು ಪ್ರತ್ಯಕ್ಷಡು ಮಲ್ಪೊಡಾಪುಂಡು ಐನು ತೆರಿಪದೆರು. ದಾದ ಪಂಡ ಇತ್ತೆ ಮೋನೆಡು ಹೊಳಪು ತೋಜಿದು ಬರಡು ಏರೆ ತೂವಡು ಪ್ರತ್ಯಕ್ಷತೆಗೆ ನಿಮಿತ್ತ ಆದುಪ್ಪುಂಡು. ಬಾಬನು ಪ್ರತ್ಯಕ್ಷ ಮಲ್ಪೋಡು ಪಂದಿತ್ತಂಡ ಇಂಚಿನ ಮಲ್ಪೋಡು ಸದಾ ಮುಗುಲ್ನಾಗೆ ಉಪ್ಪುನ ಚಹರೆ ಒವ್ವೆ ಚಿಂತೆಡು ಒವ್ವೆ ತಬ್ಬಿಬ್ಬಾಪುನತ್ತು ಬಾಪ್ತಾದ ಇತ್ತೆ ರಡ್ಡು ಶಬ್ದನು ನೆನಪು ದಿವನ್ಲೆ ಪಂದು ತೆರಿಪದೆರು. ಮಾಯೆಗ್ ಗೆಟ್ ಔಟ್ ಪಂದು ಸೂಚನೆ ಕೊರ್ತಲೆ ಬೊಕ ನಿಕ್ಲೇನು ಗೆಸ್ಟ್ ಹೌಸ್ ಡುಪ್ಪುನ ಅನುಭವ ಮಲ್ಪುಲೆ. ಈ ಪ್ರಪಂಚ ನಿಖಲ್ನತ್ತು ಗೆಸ್ಟ್ ಹೌಸ್ ಆದುಂಡು. ಇತ್ತೆ ಇಲ್ಲಗ ಪೋಡಾಪುಂಡು ಇತ್ತೆ ಇಲ್ಲಗ ಪೋಡಾಪುಂಡು. ಇಲ್ಲದ ದೃಶ್ಯ ಮನಸ್ಸು ಬುದ್ಧಿಡು ತೋಜಿದು ಬರಡು ಇಲ್ಲು ಬತ್ತದೆ ಬುಡ್ಡು ಇತ್ತೆ ಇಲ್ಲಗ ಪೋಡು ಪಂದು ನಿಖಲ್ನ ಒಂಜಿ ಪದ್ಯ ಉಂಡು. ಇತ್ತೆ ಇಲ್ಲಗ ಪೋಡಾಪುಂಡು ಪಂದು ಆ ಅಲೆ ಪ್ರತಿಯೊರಿಯಗ್ಲ ಭಾರತ ದಕ್ಲ ದುಪ್ಪಡು ವಿದೇಶ ದಕ್ಲ ದುಪ್ಪಡು ಇತ್ತೆ ಈ ಅನುಭವನು ಪ್ರತ್ಯಕ್ಷಡು ಮಲ್ತು ತೋಜ್ಪಲೆ. ಬೇಹದ್ದದ ವೈರಾಗ್ಯ ಗೆಸ್ಟ್ ಹೌಸ್ ಡುಪ್ಪಡು ಮನಸ್ಸಾಪುಜಿ ಪೋಡು ಪೋಡು ಇಂದುವೆ ನೆನಪುಪ್ಪುಂಡು. ಐನೆರ್ದವರ ಬೇಹದ್ದದ ವೈರಾಗ್ಯ ಇಂದು ಒವ್ವೆ ಪ್ರಕಾರದ ಮನಸ್ಸದ ಸಂಕಲ್ಪನು ಪರಸ್ಪರ ಸಂಘಟನೆ ಮಾಯದ ವಿಘ್ನನು ಏಕ್ದಂ ಸಮಾಪ್ತಿ ಮಲ್ಪುಡು. ಈ ಮಾಯದ ಬಿರುಗಾಳಿ ನಿಖಲ್ನ ಪಾಲಿಗೆ ಉಡುಗೋರೆಯಾದ ಬುಡುಪುಂಡು. ಓ ಮಾತ ಎಲ್ಲೆಲ್ಲಿಯ ಪರೀಕ್ಷೆಲು ಬರ್ಪುಂಡು ಇಂದು ಪೇಪರ್ ಪಂದು ಆದುಪ್ಪುಜಿ. ಅಂಡ ಒಂಜಿ ಅನುಭವನು ಜಾಸ್ತಿ ಮಲ್ಪುನಂಚಿನ ಆಧಾರ ಆದುಪ್ಪುಂಡು. ಗಿಫ್ಟ್ ಬೊಕ್ಕ ಲಿಫ್ಟ್ ಉಡುಗೊರೆ ಬೊಕ್ಕ ಆಧಾರ ತೆರಿಂಡೆ. ಇತ್ತೆ ಲಕ್ಷ ದೀವಲ್ನೆ ಬೇಹದ್ದದ ವೈರಾಗ್ಯ ಬೊಕ್ಕ ಸಾಹಸ ಬೊಕ್ಕ ಒಲ ಉತ್ಸಾಹದ ರೆಕ್ಕೆರ್ದು ರಾಪರು ಬೊಕ್ಕ ರಾಪವರು. ಇತ್ತೆ ರಾಪುನಂಚಿನ ಸಮಯ ಆದೊಂದು ರೆಕ್ಕೆನು ಸಹ ಸದಾ ನಿರ್ಬಲ ಆದಿಜ್ಜತ್ತೆ ಪಂದು ಪರಿಶೀಲನೆ ಮಲ್ತೊಂಡೆ. ಬಾಪ್ತದ ಡಬಲ್ ವಿದೇಶದ ವಿಸ್ತಾರನು ತೂದು ಸಂತೋಷ ಮಲ್ತೊಂದುಲ್ಲೆರು. ಇತ್ತೆ ಬೊಕ್ಕ ದಾದೆಂತು ಏರ ಇಷ್ಟ ಮಲ್ಪಿರು. ಪ್ರತಿಯೊಂಜಿ ಬಾಲೆ ಬಾಬನ ಸಮಾನ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಸರ್ವ ಖಜಾನೆರದ ಸಂಪನ್ನ ಬೊಕ್ಕ ಪ್ರತಿಯೊಂಜಿ ಶ್ರೀಮಂತ ಇಂಚಿನ ತಿಕ್ಕೊಂದುಂಡು ಐಟ್ ಸಂಪೂರ್ಣ ಪುನವು ಒಪ್ಪಿಗೆನೆ ಒಪ್ಪಿಗೆ ಎತ್ತೆಂಡ ತಾಟಿ ಬೊಟ್ಟುಲೆ ಎಡ್ಡ ವಿಷಯ. ಈ ತಾಟಿನು ಪ್ರತಿದಿನ ನೆನಪು ದೀವೋಡು. ನಿಕ್ಲೆಗ್ ನಿಕುಲೆ ತಮ್ಮ ಮನಸ್ಸು ತಾಟಿ ಬಟ್ಟೋನೋಡು ಪಿದೆಡ್ದು ಅತ್ತು ಹೃದಯಡು ಹಾಕೊಡು. ಇದು ಹೋಮ್ವರ್ಕ್ ಆದುಂಡು ಎಡ್ಡ ವಿಷಯ. ಸ್ವಲ್ಪ ದೇಶರ್ದು ರಡ್ಡು ಸಾರತ್ತ ಮುನ್ನೂದು ಸಹೋದರ ಸಹೋದರಿಯರು ಬೈದೇರು. ಐನು ಖಂಡದ ಸಹೋದರ ಸಹೋದರಿಯರು ಇನ್ನು ಬೇತೆ ಬೇತೆ ಗುಂಪುಡು ಉಂತಾಡಾಂಡು. ಅಮೆರಿಕ ಕೆನಡಾ ಬೊಕ್ಕ ಕೆರಿಬಿಯನ್ ಸಹೋದರ ಸಹೋದರಿಯರು ಒಂಜನೇ ಗ್ರೂಪುಡು. Australia, Asia, New Zealand, PG ಮೂಜಿ, UK, Europe, middle East 4, Africa, south Africa, Mauritius 5, Russia, CIS ಬಾಲ್ವಿಕ್ ಪ್ರದೇಶದಕುಲು. ಮಾತ ಕಡೆ ದುಂಬು ಪೋಯಿನಂಚಿನ ಸಂಕಲ್ಪ ಬೊಕ್ಕ ಆತ್ಮದ ವಾರ್ತಾಲಾಪನು ಸಹ ಮಲ್ತದೇರು. ಬಾಪ್ತಾದನ ಕೈತಲು ಸಮಾಚಾರ ಬರನುಂಡು. ಇತ್ತೆ ಎವರೆಡಿ ಗ್ರೂಪ್ದ ತಯಾರು ಮಲ್ತದಾರು. ಒವ್ವೆ ದೇಶದಕುಲು ಏತೆ ಬರಡು ಆ ದೇಶದಕುಲಿಗೆ ಬಾಪ್ತಾದ ಬಹುಮಾನನು ಕೊರ್ಪೆರು. ವಾ ಬಹುಮಾನ ಪಂದು ಈ ಸಮಯದ ತೂಪರು. ಅಂಡ ಬಾಪ್ತಾದ ಡಬಲ್ ಪುರುಷಾರ್ಥಿ ಜೋಕ್ಲೆಗ್ ಪ್ರತಿಯೊಂಜಿ ಜಾಗದ ಗುಂಪುಗು ಒವ್ವೆ ಗ್ರೂಪ್ ನಂಬರ್ 1 ಒಂಜೆ ದೇಶಡು ಒಂಜೆ ಊರುಡು ಏತೆ ಸೆಂಟರ್ ಉಪ್ಪಡು ಅಮೇರಿಕ ಉಂಡು ಪಂದು ತೆರಿಲೆ. ಅಮೇರಿಕಾಗ್ ಸಂಬಂಧಪಟ್ಟಿನವು ಮಾತ ದೇಶಲೆಗ್ ಆ ಮಾತ ದೇಶಲು ಒರಿಯಕುರಿ ಸಲಹೆನು ಕೊರ್ದು ಸಮಾರಂಭನು ಮಲ್ಪುಲೆ. ಮುಲ್ಪ ಮಾತೆರ್ಲ ನಿರ್ವಿಘ್ನ ಆದುಪ್ಪೇರು, ಎವರೆಡಿ ಆದುಪ್ಪೇರು, ಮಹಾಜೀತ ಆದುಪ್ಪ, ಸ್ನೇಹ ಬೊಕ್ಕ ಸೇವೆಡು ಸಹಯೋಗಿಲು ಆದುಪ್ಪ, ಏರು ನಂಬರ್ ವಾರ ಆದುಪ್ಪೇರು. ಅಕ್ಲೆಗ್ ಬಾಪ್ತದ ಬಹುಮಾನನ್ ಕೊರೊಂದುಲ್ಲೆರು. ಒರಿಯ ಗತ್ತಂದಿತ್ತಂಡ ಮೂಜನ ಕೊರ್ಪೇರು. ಒಂಜಿ ರಡ್ಡು ಮೂಜಿ ಮೂಜಿ ನಂಬರ್ಲು ಉಪ್ಪುಂಡು ಅಂಚನೆ ತುಯ್ಯೆರಡ ಒರಿಯಗ್ ಕೊರಡಾಪುಂಡು ಆಂಡ ಡಬಲ್ ಪುರುಷಾರ್ಥಿ ಆದ್ ಉಪ್ಪುನೆರ್ದಾವರ ಮೂಜಿ ಜನಕ್ ಅವಕಾಶನ್ ಕೊರ್ಪೆರ್ ಒಪ್ಪಿಗೆನೆ ಕೈಗದ್ದಾಡೆ ಒಪ್ಪಿಗೆನೆ ಏತ್ ಸಮಯ ಬೋಡು ಶಿಕ್ಷಕಿಯರು ತೆರಿಪಲೆ ಬಹುಮಾನ ದಿತ್ತೊನಾಡು ಏತ್ ಸಮಯ ಬೋಡು ಪನ್ಪುನವು ನಿಮಿತ್ತ ಶಿಕ್ಷಕಿಯರು ಪನ್ಲೆ ಪನ್ಲೆ ಫೆಬ್ರವರಿ ಮುಟ್ಟಗ ಮಾತ ದೇಶದ ಶಿಕ್ಷಕರು ಕೈದೆರ್ಪುಲೆ ಸರಿಯೇ ತಯಾರಾದುಲ್ಲರ್ತೆ ಬಾಪ್ತಾದ ಐದು ಬೊಕ್ಕ ಬಹುಮಾನ ಕೊರ್ಪೆರು ಮಸ್ತ್ ಎಡ್ಡವು ಇಂದಕ್ಕೆ ತಾಟಿ ಬಟ್ಲೆ ಭಾರತದ ಅವಧಿಲ ಬರ್ಪುಂಡು ಈತೆ ತಮ್ಮ ಅವಧಿಯಾದುಂಡು ಬಾಪ್ತಾದ ಸಂತೋಷ ಮಲ್ತೊಂದುಲ್ಲೆರ್ ವಾಹ್ ತೀವ್ರ ಪುರುಷಾರ್ಥಿ ಜೋಕುಲೆ ವಾಹ್ ಎಡ್ಡ ವಿಷಯ ಮಾತ ಕಡೆತ ತೀವ್ರ ಪುರುಷಾರ್ಥಿ ಸಾಹಸ ಬೊಕ್ಕ ಒಲವು ಉತ್ಸಾಹೊಡ್ದು ರಾಪುನಂಚಿನ ನಡಪುನಕ್ಲತ್ ರಾಪುನಂಚಿನಕುಲು ನಾಲ್ ಕಡೆತ ಬಾಬನ ಸಮಾನ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಅಪನಂಚಿನ ಬಾಪ್ತಾದನ ಹೃದಯ ಸಿಂಹಾಸನಾಧೀಶರು ಸದಾ ಬಾಬನ ಕಂಬೈಂಡ್ ರೂಪದ ಅನುಭವ ಬೊಕ್ಕ ಸಹಯೋಗನು ದೆತೊಂಡಂಚಿನ ಪ್ರತಿಯೊಂಜಿ ಬಾಬನ ಪ್ರಿಯ ಜೋಕುಲು ಸ್ನೇಹಿ ಜೋಕುಲಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ದಾದಿನೊಟ್ಟಿಗೆ ಬಾಬನ ಜೊತೆ ನಿಖಲ ಮಾತೆರ್ನಲ ಸಹ ಸಹಯೋಗ ಉಂಡತೆ ಬಾಬಾ ಬೊಕ್ಕ ಜೋಕುಲು ರಡ್ಡು ಜಂತ ಸಹಯೋಗರ್ದು ಈ ಯಜ್ಞ ನಡತೊಂದುಂಡು ನಡತೊಂದುಪ್ಪುಂಡು ನಿಮಿತ್ತೆರು ನಿಕುಲ್ಲ ಸಹ ಅದುಲ್ಲರತ್ತೆ ಸಾಕಾರಡು ಓರಿ ಪಂಡೇರು ಬೊಕ್ಕೊರಿ ಐನು ಮಲ್ತೆರು ಓರಿಯ ಕೊರಿಯನ ಸಹಯೋಗಿಯಾದ ರಾವಂದುಲ್ಲೇರು ಬಾಬಾ ರಾವಂದು ಉಪ್ಪುನೇನು ತೂದು ಸಂತೋಷ ಆವೊಂದುಂಡು ದಾದಿ ಜನಕ್ಲು ಕಮಾಲಾದುಂಡು ಪಂದು ಜಾನಕಿ ದಾದಿ ಪಂಡೇರು ಆರಂತು ಜೊತೆಟು ಉಲ್ಲೇರು ಬಾಪ್ತಾದಾಗ ಇಂದು ಶುಭ ಇಚ್ಛೆ ಉಂಡು ನಿಕ್ಲು ಮಾತೆಲ್ಲ ಏರು ನಿಮಿತ್ತಾದುಲ್ಲರು ಸದಾ ಒಂಜಾತು ತೋಜಿದು ಬರಡು ಬೇತೆ ಬೇತೆ ಎತ್ತು ಒಂಜೆ ತೋಜಿದು ಬರಡು ಓರಿ ಪಂಡೇರು ಬೋರಿ ಬೊಕ್ಕೊರಿ ಸಲಹೆ ಕೊರಿಯರು ಒಂಜೆ ಅಂಡು ಆಯ್ನದವರಣೆ ಯಜ್ಞ ನಡಪುಡು ನಿಕ್ಲ ಮಾತೆರ್ನಲ್ಲ ಏಕತೆರ್ದೆ ನಡತೊಂದುಂಡು ಭಲೆ ಪಿದೈ ನೋಟಗು ಅತ್ತಂಡ ಪಿದೈ ತುಯರೆಗು ತೋಜಂದೆಪ್ಪು ಪಿದೈಗು ತೋಜಂದಿತ್ತನ್ನೆಲ್ಲ ಸಂಕಲ್ಪಡು ವಿಚಾರಡು ಒಂಜಾದಿತ್ತದೊಂದು ದುಂಬು ಪೋಪುನಂಚಿನವು ದೇಪಂಡ ಇತ್ತೆ ನಿಕ್ಲ ಮಾತೆರ್ನ ಮಿತ್ತು ದೃಷ್ಟಿ ಉಂಡು ಎಡ್ಡೆ ವಿಷಯ. ವರದಾನ ತಮ್ಮ ಶ್ರೇಷ್ಠ ವೃತ್ತಿದ ಮೂಲಕ ಶುದ್ಧ ವಾಯುಮಂಡಲವನ್ನು ತಯಾರು ಮಲ್ಪುನಂಚಿನ ಸದಾ ಶಕ್ತಿಶಾಲಿ ಆತ್ಮಭಾವ ಏರು ಸದಾ ತನ್ನ ಶ್ರೇಷ್ಠ ವೃತ್ತಿ ಸ್ಥಿತಾದುಪ್ಪಿರೋ ಅಕಲ್ನೆ ಅಕಲಿಗೆ ಏಪುಗಳ ವಾಯುಮಂಡಲ ಪ್ರಕಂಪನೋಡು ಏರ್ಪೆರೆ ಸಾಧ್ಯ ಇಜ್ಜಿ ವೃತ್ತಿರ್ದೆ ವಾಯುಮಂಡಲ ಆಪುಂಡು ಒಂಜಿ ವೇಳೆ ತಮ್ಮ ವೃತ್ತಿ ಶ್ರೇಷ್ಠವಾದಿತ್ತಂಡ ವಾಯುಮಂಡಲ ಶುದ್ಧವಾದ ಬುಡ್ಪುಂಡು. ಕೆಲವರು ವರ್ಣನೆ ಮಲ್ಪೆರು ಇಂಚಿನ ಮಲ್ಪಡು ವಾಯುಮಂಡಲಿನ ಅಂಚೆ ಎತ್ತಂಡು ವಾಯುಮಂಡಲದ ಕಾರಣರು ವೃತ್ತಿ ಚಂಚಲಾಂಡು ಅಂಚಂದು ಅಂಚಿನ ಸಮಯಡು ಶಕ್ತಿಶಾಲಿ ಆತ್ಮಗೂ ಬದಲು ಬಲಹೀನ ಆತ್ಮಾದ ಬುಡ್ಪಾರು ಅಂಡ ವ್ರತದ ಸ್ಮೃತಿ ಇದ್ದು ವೃತ್ತಿನ ಶ್ರೇಷ್ಠ ಆದ ಮಲ್ತನು ಅರಂದಿತ್ತಂಡ ಶಕ್ತಿಶಾಲಿ ಆದ ಬುಡ್ಪಾರು. ಸ್ಲೋಗನ್ ಗುಣಮೂರ್ತಿ ಆದಿತ್ತದ ಸರ್ವರೆಲ್ಲ ಗುಣಮೂರ್ತಿಯಾದ ಮಲ್ಪನೆ ಮಹಾದಾನ್ಯಾಪನಾದುಂಡು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ ಒರಿಯ ಕೊರಿ ಒರೆಯನೊರೆಯನ ಪ್ರತಿ ನಿತ್ಯ ಅತನ ಪ್ರತಿ ಸತ್ಯ ಸ್ನೇಹ ಒಪ್ಪಡು ಸ್ನೇಹಿ ಆತ್ಮದ ಪ್ರತಿ ಏಪಲ ಅನುಮಾನ ಬರ್ಪುಜಿ ಅಕಲ ಸ್ನೇಹದ ಪಾತೆರ ಸಾಧಾರಣವಾದಿತ್ತನ್ನಲ ಫೀಲ್ ಉಪ್ಪುಜಿ ಅಕಲ ಹಗುರ ಪಾತೆರ ಸಹ ಈ ರೀತಿಯಾದ ಉಪ್ಪುಂಡು ಮೊಕಲು ಅವಶ್ಯ ಓಗುಯ ಅರ್ಥದ್ದು ಬಂದುಪ್ಪರು ಅರ್ಥಹೀನ ವ್ಯರ್ಥ ಆದುಪ್ಪುಜಿ ಒಲ್ಪ ಸ್ನೇಹ ಉಪ್ಪುಂಡು ಅಲ್ಪ ವಿಶ್ವಾಸ ಉಪ್ಪು ಅವಶ್ಯ ಉಪ್ಪುಂಡು. ಬ್ರಾಹ್ಮಣ ಪರಿವಾರಡು ಒರಿಯನೊರಿಯನ ಪ್ರತಿ ಸ್ನೇಹ ಅತ್ತನ್ನ ವಿಶ್ವಾಸದಿದ್ದು ಸಂಪೂರ್ಣ ನಿಶ್ಚಯ ಬುದ್ಧಿ ತಕ್ಕಲಾಲೆ ಅಪಗ ಬ್ರಹ್ಮ ಬಾಬನ ಆಸೆಯನ್ನು ಪೂರ್ಣ ಮಲ್ಪೆರೆ ಸಾಧ್ಯ. ಅಚ್ಚ, ಓಂ ಶಾಂತಿ.